Hi, ಇನಿ ಯಾನೊಂಜಿ ಜ್ಯೂಸ್ ರೆಸಿಪಿ ನಿಗಲೊಟ್ಟು ಶೇರ್ ಮಲ್ಪೆ. ಮಸ್ತ್ ತಂಡ ಇತ್ತೆ ಈ ಸೆಕೆತ ಕಾಲೊಗಂತೂ ಅವು ಬಾರಿ ಎಡ್ಡೆ ಆಪುಂಡು. ಅಂಚನೆ ಕೆಲವರೆಗ್ ಅವು ಜ್ಯೂಸ್ ಪಂಡ ಶೀತಲ ಆಪುಂಡು. ಅವು ಶೀತ ಆಪಿನೆಕ್ಲ ಏನ ಮಲ್ಪೊಡು ಪಂದ್ ಯಾನ್ ಉಂದು ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ. ಅಂಚನೆ ಮಸ್ತ್ ಎಡ್ಡೆ ಆಪುಂಡು ತಂಡ ತಂಡ ಆದ್. ನಿಕುಲು ಉಂದು ಒಂಜಿ ಜ್ಯೂಸ್ ದ ರೆಸಿಪಿ ಟ್ರೈ ಮಲ್ತ್ ತೂಲೆ. ಇತ್ತೆ ಮಸ್ತ್ ಕಡೆಟ್ ತಿಕ್ಕುಂಡ್ಲ. ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಪಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ್ಕ ಶೇರ್ ಲ ಮಲ್ಪುಲೆ. ಉಂದು ಜ್ಯೂಸ್ ದ ರೆಸಿಪಿ ಎಂಚ ಮಲ್ಪುನು ತೂಕ. ಉಂದು ಜ್ಯೂಸ್ ರಡ್ಡೆ ನಿಮಿಷಡ್ ರೆಡಿ ಆಪುಂಡು. ಏತ್ ಜೋರು ಬಾಜೆಲ್ ಇತ್ತುಂಡಲ ಉಂದು ಜ್ಯೂಸ್ ಪರ್ಂಡ ವರ ಕಮ್ಮಿ ಆಪುಂಡು. ನೆಕ್ಕ್ ವಾಟರ್ ಆಪಲ್ ಪನ್ಪಿನಿ. ಇಂಚ ವೈಟ್ ಕಲರ್ ಇಪ್ಪುಂಡು, ಗ್ರೀನ್ ಕಲರ್ ಇಪ್ಪುಂಡು, ಒಂಥರ ಲೈಟ್ ಪಿಂಕ್ ಇಪ್ಪುಂಡು, ರೆಡ್ ಕಲರ್ ಇಂಚ ಬೇತೆ ಬೇತೆ ಕಲರ್ ಇಪ್ಪುಂಡು. ಡೈರೆಕ್ಟ್ ಆದ್ಲ ಉಂದೆನ್ ದೆಕ್ಕ್ ತಿನೊಲಿ. ಎನ್ನಡ ಗ್ರೀನ್ ಬೊಕ ವೈಟ್ ಕಲರ್ ದ ಉಂಡು. ಉಂದು ಮಸ್ತ್ ಎಡ್ಡೆ ತೀಪೆಲ ಇಪ್ಪುಂಡು. ವೈಟ್ ದ ಒಂತೆ ತೀಪೆ ಕಮ್ಮಿ ಉಂಡು. ಗ್ರೀನ್ ಕಲರ್ ದ ಒಂತೆ ತೀಪೆ ಜಾಸ್ತಿ. ನೆತ್ತ ಕಸ ಪೂರ ಗೆತ್ತ್ ಲಾಯ್ಕ್ ನೀರ್ಡ್ ದೆಕ್ಕ್‌ದ್ ಕಟ್ ಮಲ್ಪೊಡು. ಇತ್ತೆ ಕಟ್ ಮಲ್ತ್‌ದ್ ಗೆತೊಂದೆನ್. ಉಂದೆನ್ ಮಿಕ್ಸಿ ಜಾರ್ ಪಾಡುವೆನ್. ಮಿಕ್ಸಿ ಜಾರ್ ಪಾಡ್ದ್ ಗೆತೊಂಡೆ. ಇತ್ತೆ ನೆಕ್ಕ್ ಸುರುಕು ಪುದೀನ ಪಾಡೊಂದುಲ್ಲೆ. ಪುದೀನದ ಫ್ಲೇವರ್ ಮಸ್ತ್ ಎಡ್ಡೆ ಆಪುಂಡು ನೆತ್ತ ಒಟ್ಟುಗು. ಇತ್ತೆ ನೆಕ್ಕ್ ಪೆಪ್ಪರ್ ಪೌಡರ್. ಕೆಲವರೆಗ್ ಉಂದು ಮಸ್ತ್ ತಂಡ ಆದ್ ಶೀತ ಆಪುಂಡು, ಐಕೋಸ್ಕರ ಪೆಪ್ಪರ್ ಪೌಡರ್ ಪಾಡುನು. ಬೊಕ ಟೇಸ್ಟ್ ಲ ಎಡ್ಡೆ ಆಪುಂಡು. ಇತ್ತೆ ಶುಗರ್ ಆಡ್ ಮಲ್ತೊಂದುಲ್ಲೆ ಒಂಜಿ 3 ಸ್ಪೂನ್ ದಾತ್. ಉಂದು ಜ್ಯೂಸ್ ಮಲ್ಪುನೆಕ್ಕೋಸ್ಕರ ಶುಗರ್ ಆ್ಯಡ್ ಮಲ್ಪೊಡು. ಡೈರೆಕ್ಟ್ ತಿನ್ಪುಂಡ ತೀಪೆ ಇಪ್ಪುಂಡು ಉಂದು. ಜ್ಯೂಸ್‌ಗ್ ನಮ ನೀರ್ಲ ಆ್ಯಡ್ ಮಲ್ಪು ಐಕಾದ್ ಶುಗರ್ಲ ಪಾಡೊಡಾಪುಂಡು. ಇತ್ತೆ ಗ್ರೈಂಡ್ ಆತುಂಡು ತೂಲೆ. ಒಂಜಿ ಪೇಸ್ಟ್ ದ ಲೆಕ್ಕ ಆತುಂಡು. ಇತ್ತೆ ಉಂದು ಜಗ್ಗ್ ಗ್ ಪಾಡುವೆ. ನೆಕ್ಕ್ ಒಂತೆ ನೀರ್ಲ ಆ್ಯಡ್ ಮಲ್ಪೊಡು. ಒಂಜಿ ಗ್ಲಾಸ್ ದಾತ್ ನೀರ್ ಪಾಡುವೆ. ಜಾಸ್ತಿ ಬೋಡಾಂಡ ಪಾಡೊಲಿ ತೆಳು ಮಲ್ಪೊರಂದಾಂಡ. ಜಾಸ್ತಿ ಗ್ಲಾಸ್ ಮಲ್ತೆಡ ನಿಕುಲು ಕಮ್ಮಿ ಜನ ಉಲ್ಲ ಅಂಚಾದ್ ಯಾನ್ ದಪ್ಪನೆ ಮಲ್ತೊಂದುಲ್ಲೆ. ಜಾಸ್ತಿ ಜನ ಇತ್ತ್ಂಡ ಒಂಚೂರು ಶುಗರ್ ಜಾಸ್ತಿ ಆ್ಯಡ್ ಮಲ್ತ್‌ದ್ ಜಾಸ್ತಿ ನೀರ್ ಪಾಡೊಲಿ. ಐಸ್ ಕ್ಯೂಬ್ ಪಾಡೊಂದುಲ್ಲೆ ನೆಕ್ಕ್. ರಡ್ಡೆ ನಿಮಿಷಡ್ ರೆಡಿ ಆಪುಂಡು. ಆಂಡ ಪರ್ರೆಗ್ ಬಾರಿ ಶೋಕ್ ಆಪುಂಡು. ನಮಕ್ ಬಾಜೆಲ್ಲ ಪೋಪುಂಡು. ಕೆಲವು ಜ್ಯೂಸ್ ಪರ್ಂಡ ಬೊಕ್ಕಲ ನೀರ್ ಪಾಡೊಡುಂದು ಆಪುಂಡು. ಬಾಜೆಲ್ ಕಮ್ಮಿ ಆಪುಜಿ. ಬಾಜೆಲ್ಲ ನಮನ ಕಮ್ಮಿ ಆಪುಂಡು. ಜ್ಯೂಸ್ ರೆಡಿ ಆಂಡ್. ಐಸ್ ಬೊಡ್ಚಿಂದಾಂಡ ಪಾಡೊಡ್ಚಿ. ಇರೆಗ್ಲ ಆಪುಜಿಡ ಐಸ್ ಪಾಡ್ದ್ ಜ್ಯೂಸ್ ಪರ್ನ್ಯ. ಸಬ್ಜಾ ಸೀಡ್ ಪಾಡಿಯೆ ಯಾನ್ ನೆಕ್ಕ್. ಉಂದುಲ ಮಸ್ತ್ ತಂಡ ಆಪುಂಡು. ಜ್ಯೂಸ್ ರೆಡಿ ಆತುಂಡು. ಜಾಸ್ತಿ ಪೊರ್ತೆ ಬೊಡ್ಚಿ. ಒಂಜಿ ರಡ್ಡ್ ಗ್ಲಾಸ್ ಪರೊಲಿ. ಪುದೀನಲ ದೀಯೆನೆಕ್. ಪುದೀನ ಪಾಡ್ದಿಲ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಅಂಚಾದ್ ಪುದೀನ ಇಷ್ಟದಂತನಕುಲು ಪಾಡಂದೆ ಕುಲ್ಲೊಲಿ. ಆಂಡ ಎಂಕ್ ಇಷ್ಟ ಆಪುಂಡು. ಅಂಚನೆ ಪುದೀನಲ ಪಾಡ್ದೆ. ಜ್ಯೂಸ್ ಏತ್ ಬೇಗ ರೆಡಿ ಆತುಂಡು ತೂಲೆ. ನಿಕುಲರ ಒಂದು ಟ್ರೈ ಮಲ್ಪುಲೆ. ಬೊಕ ನಿಕುಲ ಎಂಚ ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಪೆಪ್ಪರ್ ಪೌಡರ್ ಒಂಚೂರು ಜಾಸ್ತಿ ಇರೆಗ್ಲ ಪೂರ ಇಷ್ಟ ಇಜ್ಜಿಂದಾಂಡ ಚೂರು ಪಾಡೊನೊಲಿ. ಶೀತ ಪೂರ ಆಪುಜಿಂದಾಂಡ. ಜ್ಯೂಸ್ ರೆಡಿ ಆತುಂಡು. ನಿಕ್ಲೆ ಉಂದು ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದಂಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.